ಉಳ್ಳಾಲ ನೇತ್ರಾವತಿ ಸಂಕಡ್ ಬೈಕ್ ದೀದು ನಾಪತ್ತೆ ಆದಿತ್ತಿನ ಕುರ್ನಾಡು ಹೂವಿನ ಕೊಪ್ಪಲ ನಿವಾಸಿ 21 ವರ್ಷದ ಪ್ರಾಯದ ಪ್ರವೀಣ್ ಸಪಲ್ಯ ಪತ್ತೆ ಆತಿನ ಕುತೂಹಲಕಾರಿ ಘಟನೆ ಬುಧವಾರ ಕಾಂಡೆ ವರದಿಯಾತನು. ಉಳ್ಳಾಲದ ಸುಸೈಡ್ ಬ್ರಿಡ್ಜ್ ಪಂಡದೆ ಕುಖ್ಯಾತಿ ಪಡೆಯಿನ ನೇತ್ರಾವತಿ ಸಂಕಡ್ ಬುಧವಾರ ಕಾಂಡೆ ಅನಾಥ ಸ್ಥಿತಿಟ್ಟು ಬೈಕ್ ಒಂಜಿ ಪತ್ತೆ ಆದಿತ್ತನು. ಬೈಕ್ದ ನಂಬರ್ದ ಆಧಾರಡು ಇಂದು ಕುರ್ನಾಡು ಹೂವಿನ ಕೊಪ್ಪಲದ ಪ್ರವೀಣ್ ಸಪಲ್ಯನ ಬೈಕ್ ಪಂಡದು ಗೊತ್ತಾದು ಪುಲ್ಯ ಕಾಂಡಿರ್ದೆ ಪ್ರವೀಣ್ ಸಪಲ್ಯನ ನಾಡುನ ಬೇಲೆಯಲ್ಲೂ ಶುರು ಮಲ್ತೇರು. ಉಳ್ಳಾಲ ಪೊಲೀಸರು ಜಾಗೆಗೆ ಬತ್ತದು ಕುಡ್ಲ ಅಗ್ನಿಶಾಮಕ ದಳನ ತರ್ಪಾದು ಕುರ್ನಾಡದ ಪ್ರಮುಖರ್ಲ ಇಡೆಗೆ ಬತ್ತದು ಎತ್ತದು ಶೋಧ ಕಾರ್ಯ ನಡಪಾಯರು. ಕುಡ್ಲಾಡು ರಾತ್ರಿ ಪಾಳಿ ಬೇಲೆ ಮುಗಿತದು ಇಲ್ಲಡೆ ಬರುಡಿತ್ತಿನ ಪ್ರವೀಣ್ ಸಂಕಡ್ ಬೈಕ್ನ ಅನಾಥ ಸ್ಥಿತಿನ ಬುಡ್ದು ನಾಪತ್ತೆ ಆಯ್ನೆಟ್ಟು ಮಾತೆರೆಗಳ ಗೊಂದಲ ಮಾತೆರೆಗಳ ಸಂಶಯ. ಈತನಗ ಸ್ವತಃ ಪ್ರವೀಣ್ ತನ್ನ ಇಲ್ಲದಕ್ಲಿಗೆ ಫೋನ್ ಮುಖಾಂತರ ತಾನು ಶಿವಮೊಗ್ಗಡು ಉಪ್ಪುನ ವಿಷಯ ತೆರಿಪಾದಾನಗ ಹೊರಗು ಮಾತೆರೆಗಳ ಉಸಿಲು ಬಿಡ್ಲೆ ಕಾಂಡೆ ಸಂಕದ ಕೈತಳ್ಡು ನಾಡೊಂದುಪ್ಪುನ ತಂಡಾಡು ಜವಣಿರಿನ ಒಟ್ಟಿಗೆ ಉಂತುದು ಮಾರ್ಗದರ್ಶನ ಕೊರನ ಜಿಲ್ಲಾ ಬಿಜೆಪಿ ಸಮಿತಿ ಉಪಾಧ್ಯಕ್ಷರು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಬೊಕ್ಕ ಕುಡ್ಲ ಕ್ಷೇತ್ರ ಬಿಜೆಪಿ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ ಹೌಸ್ ಪ್ರವೀಣ್ ಸಪಲ್ಯನ ಬಗೆಟ್ ತೆರಿಪಾದು ಎಡ್ಡೆ ಹುಡುಗೆ ಪಕ್ಷ ಸಂಘಟನೆಡು ಸಂಘ ಸಂಸ್ಥೆಲಿಡು ಎಡ್ಡೆ ಉಮೇದಿಡು ಬೆನೊಂದಿತ್ತಿನ ಹುಡುಗೆ ಆತ್ಮಹತ್ಯೆ ಮಂತೊನ್ನಂಚಿನ ವಾ ಕಾರಣಲ ತೋಜ್ಜಿ ಮೂಲುಲ ಏತು ನಾಂಡಲ ದಾಲ ಗೊತ್ತಾ ಹೊಂದಿಚ್ಚಿ ಬದುಕದಿತ್ತಡ ಎಡ್ಡೆಡು ಉಪ್ಪಾಡು ಪಂಡದ ತಂಕಲ್ನ ಸಂಶಯ ಎಲ್ಲ ವ್ಯಕ್ತಪಡಿಸಾದಿತ್ತೇರು. ವಿಷಯಿಂಚಿನ ಪಂಡಂದ ಎಂಗ್ಲನ ಬಾರಿ ಆತ್ಮ ಮಿತ್ರ ಎಂಗ್ಲನ ಪಾಠದ ಸಕ್ರಿಯ ಕಾರ್ಯಕರ್ತೆ ಕುರ್ನಾಡು ಗ್ರಾಮದ ನಿವಾಸಿ ಎಡ್ಡೆ ಬುದ್ಧಿವಂತಿಕದ ಜವನಿ ಆಡ ಕೋಡೆ ಬೈಯಡಿ 7 ಗಂಟೆ ಪಕ್ಕ ಆರ್ನ ಬೈಕಿನ ಉಳ್ಳಾಲ ಸಂಘದ ನಡುಟು ತೀದು ಆರು ಮಿಸ್ ಆಗ್ತೇನೆ. ಎಂಗ್ಲಿಗೆ ರಡ್ಡು ಹೋಗ್ಸುಂಡು ಒಂಜ 6 ಗಾಡಿ ತೀದು ಒವ್ವಾನ್ಲ ಗಾಡಿ ಬರ್ತದೆ ಪೋದಿಪ್ಪೇರು ಪನ್ಪನಲ್ಲ ಒಂಜಿ ಬಾರಿ ಮಲ್ಲ ಆಸೆರುಲ್ಲ ರಟ್ನೆ ಒಂಜಿ ವೇಳೆ ಮನಸ್ಸು ಬದಲಾವಣೆ ಮಂತದೆ ಸಂಕೋಡುಗಳು ಆಗಿ ದಿಪ್ಪೇರು ಐದು ಬರದೆ ಕೋಡೆ ರಾತ್ರಿ ನಿಚ್ಚ ನಾಡೊಂದುಲ್ಲ ಅವಳು ಎಂಜಿನ ವ್ಯವಸ್ಥೆ ಕೊಡು ಆ ವ್ಯವಸ್ಥೆ ಮಂತೊಂದುಲ್ಲ ಅಂತೂ ಇಂಜಿನಾತನದ ಕರೆಕ್ಟ್ ಆಯ್ನಂದು ಪಕ್ಕ ಇಂಜಿನ ಸಮಸ್ಯೆ ಉಂಡಲ್ಲ ಎಂಗ್ಲೇ ದಾಲ ಗೊತ್ತಿಜ್ಜಿ ಬಾಕಿ ದಾಲ ಸಮಸ್ಯೆ ಇಂಜಿಂದೇ ಪನ್ಪೇರು ಅಂತೂ ಅನ್ನ ಮೆಂಕೆದಾಗ್ಲು ಮತ್ತು ಭಾರಿ ಪ್ರೀತಿ ಉಳ್ಳೇರು ನೀರೇ ಕರೆದಾಗ್ಲು ಪ್ರೀತಿ ಉಳ್ಳೇರು ಸಂಘ ಸಂಸ್ಥೆ ಉಳ್ಳೇರು ಬಾಟಿಡ್ಲ ಎಡ್ಡೆ ಪ್ರೀತಿ ರಿಪ್ಪುನ ಇಲೆಕ್ಷನ್ದ ಟೈಮ್ಡು ಭಾರಿ ಬೆಂತನ ಜವನೆ ಅಂತೂ ಅಂಚ ಮನ್ಪಾಯರ ಪನ್ಪುನಂಜಿ ನಿರೀಕ್ಷೆರು ಉಲ್ಲ ದೇವೇರು ಜೋಡು ಇಪ್ಪಡೆ ಪಂಡದಂಜಿ ಪ್ರಾರ್ಥನೆ. ಬಿಜೆಪಿದ ನಿಷ್ಠಾವಂತ ಕಾರ್ಯಕರ್ತ ನಂಚಿನ ಪ್ರವೀಣ್ ಸಜಿಪ್ಪ ಬೇರೆ ಭಾರಿ ಒಂದು ಎಡ್ಡೆ ಗುಣನಾಡದ ಒಂದು ಯುವಕ್ಕೆ ಅಂಡ ದಾದನ ಒಂದು ಸಂಶಯಾಸ್ಪದ ರೀತಿಯಲ್ಲಿ ಅರ್ನ ಇನ್ನು ಬೈಕ್ ನಮ್ಮ ನೇತ್ರಾವತಿ ಸಂಘದ ಪತ್ತಿಕ್ಕಿ ನಡೆದಾದ್ರೆ ಹೆಂಗೆಲ್ಲ ಒಂದು ಮನಸ್ಸಿಗೆಲ್ಲ ಒಂದು ಪೋಡಿಗೆದ ಒಂದು ಸ್ಥಿತಿ ಅವನು ಅಂಡ ದೇವರ ಅಂಚಿನ ಒಂದು ಇದಲ್ಲ ಆ ಒಂದು ಲೆಕ್ಕ ಹೆಂಗೆಲ್ಲ ಪ್ರಾರ್ಥನೆ ಎದ್ದೊಟ್ಟಿಗೇನೆ ಅರ್ನ ಒಂದು ವೇಳೆ ಅರ್ನ ಮನಸ್ಸು ಬದಲಾದ ಅಡಾನಲ್ಲ ಒಂದು ಹೆಚ್ಚು ಕಮ್ಮಿ ಒಂದೊಂದರ ಸಂಶಯದ ಮೂಲಕ ಇದ್ದಿರೋದಾದ್ರೆ ಇಡೀ ಸುಧಬರಿ ಓಡೋಲು ಸಂಪರ್ಕ ಅಪ್ಪನ ಉಳ್ಳಾಲ ಬರ್ತಿನ ಮಾತ ಕಡೆ ಹಿಡಿದಿಲ್ಲ ಇದು ಇನ್ನು ಮಾತ ಹೋದು ಅದೇ ನಾಡು ನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತ ಅಂಡ ಓಲ್ಲ ಒಂದು ಚೂರ್ಲ ಆಯ್ತಾ ಚೂರ್ತಿ ಕಂಡು ಹಿಡಿದಾದ್ರೆ ಮನಸ್ಸಿಗೆ ದದನ ಒಂಥರ ಬೇಜಾರಲ್ಲ ಒಂದೊಂದು ಒಂಜಿಗಾಯ್ತು ಒಂದು ಎಲ್ಲಿಯ ಸಂತೋಷ ಎಲ್ಲ ಮಾಡೋದೊಂದು ಅವ್ರು ಓಲಾನ್ಲ ಇತ್ತೇಡಲ್ಲ ಸಂತೋಷ ಇರ್ತಾರೆ ಅವೇ ಇಂಕ್ಲಿ ಸಂತೋಷ ಅಂಡ ಬೇರೆ ರೀತಿಗಳನ್ನ ಜೀವಾಗ ಹಾನಿ ಆಗಿನ ಅಂಡ ಹಾನಿ ಒಂದು ಲೆಕ್ಕ ಕಾಪಾಡಿಕೊಂಡು ಆ ದೇವರ ಪ್ರಾರ್ಥನೆ ಅಕೇರಿಗಳ ಬೋಳಿಯಾರ್ ಬೊಕ್ಕ ಪಂಡಿತ ಹೌಸೇರ್ನ ಸಂಶಯನೇ ನಿಜ ಅದು ಪ್ರವೀಣ್ ಬದುಕುದುಲ್ಲೇ ಶಿವಮೊಗ್ಗಡು ಉಲ್ಲೆ ಪನ್ಪಿನ ವಿಷಯ ಮಾತೆರೆಗಳ ಸಮಾಧಾನ ಕೊಂಡಲ ಘಟನೆ ಮಾತೆರೆಗಳ ಭಾರಿ ಕುತೂಹಲವಾದಿತ್ತು.